Namaste, good morning. Welcome back to new vlog. Lakene? Hah? Upadi udah padan. Ana babu ittelakondu batte. ಎಂಗಳಿತ್ತ ಕಾಡು ಬಿದ್ದಾಡ್ದು ಬಪ್ಪನಾಡು ದೇವಸ್ಥಾನ ಬಪ್ಪುಂಡು ಎಂಗಳ ಫ್ಯಾಮಿಲಿ ಪೂರ ಬೈತೀರು ಮಾಮಿ ಒಂಜಿ ಇಲ್ಲಡೆ ಇರ್ಲೇರು ಲಕ್ಕೊಂದು ಸೀದಾ ಬತ್ತಿನೇ ಬಾಬು ನಾನು ಹೋನದಿಲ್ಲ ಏರಾವು ಅಪ್ಪುಯೇ ಅಪ್ಪುಲ ಸೀಟು ಗುಂತಿ ಎಂಚ ದೇವಸ್ಥಾನ ಮತ್ತೆ ಅಪ್ಪ ನಡ್ ಬಲೆ ಪೋ ಕ್ಲೋಸ್ ದ ಡೋರ್ ಮುಚ್ಚಲಿ ಅವು ಊರಿ ಬಾಬುನ ಬುರ್ದು ಬರ್ಪು ನಿಂದಿತ್ತೀನಿ ಬಂದಾಗಲ್ಲ ಹಾಕೊಂಡೆ ಹಾಗೆ ದೇವರ ತೂಪು ನಾನು ಇತ್ತಿನ ಮತ್ತೆ ಇನ್ನು ಜೋಚನ ತುದ್ದು ಬೇಕಂದು ಬರ್ತೀನಿ ಎಂಕಲಿನಿ ಕತ್ತಾರ ಬೋಪುನು ಒಂಜು ತಿಂಗಳು ಚಪ್ಪೋಂಡು ತಾಯ್ಚಿ ಅಂಚತ್ತೆ ಅಕ್ಕಲ್ ಪುರ ಕಾಂಡೇನಿ ಬಪ್ಪನಾಡು ಬಿದಾಡಿ ಅಂಚೆ ಎಂಕಲ್ಲ ಬಿದಾರ್ದು ಬರ್ತಿ ಇನ್ನು ಟಾಟ ಪೋಪಾರೇ ಏನು ಟಾಟ ಹೋಗ್ಬನಿ ದೊಡ್ಡ ನಾಡಿಗೆ ಅಂತೆ పోతాకలు ఇచ్చారు అక్కడ నాన్న బరోడా అంది తూర్లే కానీ అరిపారా ఓ యాన్ చప్పలు వాడంది ఒప్పున దాదా అండి డింక చక్క ఇత్తెత్తి ಆಗ ಡಿಂಕ ಚಕ್ಕಾಗೆ ಇದು ಅಕ್ಕ ತುಲೆ ಎತ್ತು ಬದಲು ಅಂತಿದ್ದಾರೆ ಇದಕ್ಕೆ ಡಿಂಕ ಚಕ್ಕತ್ತೆ ಚಾಮಿಗೆ ಕೈ ಮುಗಿದು ಬರ್ಕ ಅವೇ ಒಳ್ಳೆ ಇಪ್ಪತ್ತು ಬರ್ಕ ಮಗ ನಮ್ಮ ಇಲ್ಲಡೆ ಪೋದು ತಿಂಪು ತಿನ್ಕ ಓಕೆ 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 ನಾಗದೇವ್ರ ನಡೆ ಒಬ್ಬ ಎರೆಗೆ ನಂಜ ఆయన దొడ్డప్ప మగని తట్టుండ ఆరు నా మగలు ఏనని తట్టు అనబాలి మా అమ్మ డోలు పట్టువారా ಬಪ್ಪನಾಡ್ದ ಡೋಲು ಇತ್ತೆ ಕೊರ್ಪು ಜರಿಗೆ ದುಂಬ ಆಡ ಬಟ್ಟೆರು ಇತ್ತೀನಿ ದುಂಬು ಕೋಲ್ಕೊರ ಅಂತೀರಿ ಕಾಸುಗಳು ಹೂವು ಇತ್ತೆ ಕೊರ್ಪು ಬಟ್ಟೆ ಜಾರುಂಡು ಪೂಜೆ ಅಂಡು ಇಲ್ಲಡೆ ಲಾಕಿ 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 ನಾನೈತೆ ಒಣಸ್ ಮಲ್ತದ್ದು ಕೋರಿ ಗಜ್ಜು ಮಂದೇರು ಕೋರಿ ಸುಕ್ಕ ಮಂದೇರು ಕೋನೇರಿಗೆ ಟೈಸನ್ ಕೋರಿದ ಸುಕ್ಕ ಮಂದೇರು ಇದು ಒಣಸ್ ಮಲ್ಪಡು ಮುಖ ಒಂಜು ಕಿಲದಾತು ಕೋರಿ ಸುಕ್ಕನ ಪ್ಯಾಕ್ ಮಂದೈತೆ ಲಗೇಜ್ ಬರೋದು ಇದು ಪ್ಯಾಕ್ ಮಲ್ತದ್ದು ನಮ್ಮ ಏರ್ಪೋರ್ಟಿಗೆ ಪೋಯಿ ನಂಗಳಿಗೆ ಏರ್ಪೋರ್ಟಿಗೆ ಬಿದ್ದಾಡ್ನಿ ಏರ್ಪೋರ್ಟಿಗೆ ಬಿದ್ದಾಡ್ರೆ ರೆಡಿ ಆನಾಗ ಬರ್ತದೆ ಎಂಗಲೇ ಫ್ಲೈಟ್ ಇನ್ನು 6:45 ಫ್ಲೈಟ್ ಅದು ಎಂಗ್ಲಿಟ್ ಇಲ್ಲ ಅದು 3:30ಕ್ಕೆ ಬಿದ್ದಾಡೀನಿ ತೂನಾಗ ಜೋರು ಬಲ್ಲದಲ್ಲಿ ನೋಡಿ ಲಗೇಜ್ ಬರೀ ಕಡೆ ದೀತಿನೇ ನಾನು ಗಾಡಿಗೆ ಇಟ್ಟ ಪೋಯಿ ಇಲ್ಲಿ ಬಿದ್ದಾಡೀನಿ ಎಂಗಳ ಕೂಡ ಇಲ್ಲಿ ಕಿನ್ನಿ ಅಕ್ಕಲ್ಲ ಬಿದ್ದಾಡ್ದೇರು ರಂಗರಿ ಎಂದೇ ತೂರ್ಲೇಡೆ ಎನ್ನ ಮನೆ ನೀರು ದೂರ ಹೋಗ್ಬನಿ ದಡ ನಡೆಗೆ ಹೋಗ್ಬಿಡದೆ ಒಂದು ತಿಂಗಳ ವೆಕೇಶನ್ ಮುಗಿಂದು ಎಂಕಲಿದ್ದ ಬಿಡಾಡಿ ಇತ್ತ ಕೊಡೆ ಮತ್ತೊಂದು ಪೋಡ ತಾನ ತಿರ್ತು ಮುಟ್ಟ ಚಂಡಿ ಮುದ್ದೆ ಹಾಕು
ಬರ್ಪ ನೀರು ಬಂದ್ಕೊಂಡು ಫುಲ್ ಫುಲ್ ಕಾರ್ ಫುಲ್ ನಾಳೆ ಊಟ ಮತ್ತೊಂದು ಕುಲ್ತಾರೆ ಪೂರ ಏರ್ಪೋರ್ಟ್ ಬರ್ಪು ನಾಕ ಅಮ್ಮ ಮಾತ್ರ ವೈದ್ಯರು ಅಮ್ಮ ತೋಚಿರು ಇಟ್ಟು ಎನ್ನಮ್ಮ ಒಳ್ಳೆಯರು ಗುಡೋಜ ಅಮ್ಮ ವೈದ್ಯರು ಅರೆ ಮುರ್ದು ಬರ್ತೀನಿ ಅರೆ ತೋಚೆ ನಾವು ಅಲ್ಲಿ ಗಾರ ಬರ್ತೀನಿ ಏರ್ಪೋರ್ಟ್ ಬರ್ತಿ ಮುಟ್ಯ ಬಸ್ ಐದು ಜನ ಇತ್ತೆ ಟಾಟಾ ಟಾಟಾ ಇರ್ ಬರ್ಲೆ ನಾನವರ ಬರ್ಲೆ ಅವೇ అయితే బాబు పప్పు అంటుంది బలుపు నేంచా బక్క అమ్మ వచ్చాయి అంది ఆచి అవి ఇత్తది బూరున లేవలు బూరున అంది హీరో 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 నంబర్ 1 హీరో ಇದು ನಾಗ ಪಾಪಾನ ಬಿತ್ತು ಎಂತ ರೆಸ್ಟೋರೆಂಟ್ ಒಂದು ಪಾಪಣ್ಣ ಬರೋಡ ಬರ್ಚ ಲಾಸ್ಟ್ ಟೈಮ್ ಬಂದಾಗ ಚೋರನೆ ಹೋತು ಇನ್ನು ಅಂದಾಜು ಬಂತೆ ಅದು ಎಕ್ಕಲೆ ನಿಖಲನ್ನು ವೆಲ್ಕಮ್ ಮಾಡಿ ಕೊಡಿಸ್ತೀನಿ ಚೇಂಜ್ ಆಗ್ತದಿತ್ತೆ ಎಂಕಲನ್ನು ವೆಲ್ಕಮ್ ಅಂತಂದಿಲ್ಲ ಏನೊಂದು ಏನಮ್ಮ ಬಂದೆ ಪೋಯಿ ಅವು ಏರಿ ನೀರೊಟ್ಟಿಗೆ ಪೋಯಿ ನೀರು ಅಂಗುಳಿತ್ತೆ ಏರ್ಪೋರ್ಟ್ ಛಾಯ ಅವು ಅಲ್ಪ ಆಯ್ತು ಸರ್ಕಸ್ ಅಂತೀನಿ ಅವು ಅದಾಗ ಪ್ಯಾಂಬಸ್ ಒತ್ತು ಪೋಯಿನಿ ಸುಳ್ಳಬ್ಬರ ಹೌದಾ ಅದನ್ನ వచ్చి ಬ್ಯಾಗಿರು ನೀರು ತತ್ತೊಂದು ಒಯ್ತಾ ನೀರು ಕತ್ತಿದ್ದೆ ಅನ್ನ ಬ್ಯಾಟ್ರ ಚಂಡಿ ನಾನು ಇಲ್ಲಡೆ ಬೋತಿಕ್ ಫ್ಯಾನ್ ವೆಲ್ಕಮ್ ಟು ಕಥಾ ವೆಲ್ಕಮ್ ಟು ಇಲ್ಲಿ ಯಾನ್ ಒಂದಿದೆ ಸ್ಪೆಷಲ್ ಒಂದು ಐಟಮ್ ಕಂದ ದಾದೆ ಬನ್ನೆ ತಿನ್ಬಾನೆ ತಿನ್ಪುನತ್ತೆ
ಏಲ್ಲ ಕನದಪ್ಪ ಇಲ್ಲಡಪ್ಪು ನಂಗೆ ಸ್ಪೆಷಲ್ ಮೆಂಬರ್ಗೆ ಅದೊಂದು ಸ್ಪೆಷಲ್ ಅದೊಂದು ಐಟಮ್ ಕಂದೆ ನಂಚಿನ ಕಣ ಬೇರೆ ದಾನ ಗತ್ತಿಸಿ ಅಡ ಯಾಕೆ ಅಂದೆ ಗಿಫ್ಟ್ ಹತ್ತಿಯಾರ ಇದೇ ಗತ್ತು ಹತ್ತು ದಾದ ಕಂದೆ ಬನ್ನೆ ಕಮ್ಮಳದಲ್ಲ ಯಾರೇ ಕಂದಿನಿ ಊಟ ಮಲ್ಲಿಗೆ ಕಂದೆ ದೇವರೇ ಬರ್ತದ ಅಮ್ಮನ ಹತ್ತು ನಾನು ವೈಫ್ಸ್ಗೆ ಎತ್ತರ ಕ್ಯಾಂಡತೆ ದೇವರಿಗೆ ಊಟ ಮಲ್ಲಿಗೆ ವೈಫ್ಸ್ಗೆ ಎತ್ತರ ಕ್ಯಾಂಡತೆ ನೀರುಡ ಅವೇ ಅವೇ ಕಮ್ಮನತೆ ಒಂದು ಪೂರಿ ಬರ್ಬೋದು ಅವಳ ವಯಸ್ಸು ಪೂರಿಲ ಕತ್ತಾರ ಬರ್ತದೆ ಪೂರಿಲ ಕತ್ತಾರ ಹೋಯ್ತೇನೆ ಶೋಕಂಡಿ ದಾಲಾತಿಸಿ ಅಂತ ದೀಪ ಬತ್ತಂదండి రాతేస్తున్నాడు జన కోటదా గచ్చిపో నే నే పన్ ఓక్క బేసో అంటే ఆయన సైకిల్ ఇస్తుండు కానీ ಮೀಂದ ಮಸಾಲೆ ನಮ್ಮನ ಬೇಲೆ ಕಲ್ತ ಮೀಂದ ಮಸಾಲೆ ಫ್ರೀಸ್ ಆಡ್ದೀತೀನಿ ಎತ್ತದತ್ತು ಕೂಡ ಫ್ರೀಸ್ ಆಡ್ದೀನಿ ಎಲ್ಲ ಆಯ್ತು ಪ್ಲಾಸ್ಟರ್ ಬರೋದು ಎಪ್ಪಗ ಮಸಾಲೆ ಹಾಳಾಪ್ ನೋಡ್ಚಿ ಊಟ ಮಾಡೋಲಿ ಇಲ್ಲಡ ತಿನ್ನವಾನೋಲಿ ನಾನಂಜಿ ಪೆಲ್ಲಕಾಯಿ ದಾದ ನೀರು ಆತನ ತೋಡು ಪೆಲ್ಲಕಾಯಿ ಪೆಲ್ಲಕಾಯಿ ಕತ್ತ ಪೆಲ್ಲಕಾಯಿ ನೀರು ಆತನ ನೇ ಪೆಲ್ಲಕಾಯಿ ಅವೇ ನೀರು ಆತಿನಿದೆ ಗಾರಿಗೆ ಒಂದು ಇಂದೇ ಗಾರಿಗೆ ತಿನ್ಲೆ ತಿನ್ಲೆ ಒಂದು ಲೆಡ್ಡೆ ಉಂಟು ತಿನ್ಲೆ ಸಂದೀಪ್ ಎಡೇಚೆ ಅವ ತಡಿ ತೆಕ್ಕು ಟಿಶ್ಯೂ ಅಂತ ಕೊರ್ಲೆ ಒಂದು ಕೊರ್ಲೆ ಚಿಂತೆನ ಕೊರ್ಲೆ ಆಯ್ ಕೊಬ್ಬರಿ ಸುರುವೆ ಹಾಂ ದೆಪ್ಪನ ಪುರ ದೆಚ್ಚದು ನಾನು ಬಾಕಿದ ಪುರ ಆರಾಮ ಮಾಡಿ ದೆಪ್ಪಲಿ ಯಾ ಮೀದು ಬತ್ತು ಊರುಡು ಕಂದಿನ ಮಲ್ಲಿಗೆ ಬೇರೆ ದಿವೋಡು ಕೋಡೆದ ವ್ಲಾಗ್ ನಾನು ಇನ್ನೆಷ್ಟು ದಿನ ಕೂಡ ಕಂಟಿನ್ಯೂ ಮಾಡ್ತಂದ್ರೆ ಆಯ್ತು ಇಲ್ಲಾಗೆ ಆಯ್ ಪೂರ ಒತ್ತರದಿದ್ದಾರೆ ಬಿದ್ದಾರ್ದೆ ಕಾಂಡ ಲಕ್ಕದ್ದು ಕೋಡೆ ಮಸ್ತ್ ಸಾಕಾದಿತ್ತನು ಬೊಕ್ಕ ದೇವರಿಗೆ ಪೂತಿಯ ಬೊಕ್ಕ ಒಂತೆ ಫುಡ್ ಐಟಮ್ ಪೂರ ಕನದಿನೇನು ಮಾತ್ರ ದೆತ್ತಿತ್ತೆ ಬೊಕ್ಕ ಪೂರ ಅಂಚೆ ಉಂಡು ಆ ಸೂಟ್ ಕೇಸ್ ಓಪನ್ ಬಂದಿಚ್ಚಿ ಈ ಬಾಕ್ಸ್ ಮಾತ್ರ ಓಪನ್ ಬಂದೆ ಕೋರ್ದ ಗಜಿಪ್ಪು ಬೆಲ್ಲಕಾಯಿ ಗಾರಿಗೆ ಪೂರ ಎತ್ತಿನ ಪೂರ ಕೋಡೆ ದೆತ್ತೆ ಅಂಚ ಒರಿದಿನ ಒಂದು ಐಟಮ್ಸ್ ಪೂರ ಆತು ದಾಲ ಕಂದಿಚ್ಚಿ ಈ ಸರ್ತಿ ಬಾಬು ಗೊಂಜಿ ಬಣ್ಣ ಗೊಂಜಿ ಸೈಕಲ್ ಕಂದೆ ಆನ್ಲೈನ್ ಇಟ್ಟು ಸೈಕಲ್ ಕಂದ ಅನ್ ಫಿಟ್ ಮಾಡ್ಬೋಡ ಅನ್ ಫಿಟ್ ಮಾಡ್ಬೋಣ ತೋಜಾವೆ ಬಕೊಂಜಿ ಐಟಮ್ ಅವೇ ದುನ್ನ ಇತ್ತುಂಡು ಬಕಂತ ಫುಡ್ ಐಟಮ್ ಪೂರ ಕಾಣತಿತ್ತು ಅವು ಪೂರ ಸೇರ್ದಾನಗನ್ನ ಲಗೇಜ್ ಫುಲ್ ಆದಿತ್ತು ಐಟಮ್ ಇತ್ತಲ್ಲ 2 ಕಿಲೋ ಜಾಸ್ತಿ ಕಂದೆ ನಾನು ಅಂಚ ಗಾಂಡೆಲ್ಲ ಹಾಕಿದ್ದು ಇತ್ತೆ ಕೂಡ ಒಂದು ಒತ್ತರದಿ ಕಾಂದು ಬಿದ್ದಾಡ್ತೀನಿ ಅಮ್ಮ ಸೇಮ ದಡ್ಡಿಯ ಮಲ್ತದು ಅವೇನು ನುಂಗದು ಒಂದು ಎಣ್ಣೆಡು ಕಾಯ್ತದ್ದು ಸಕ್ಕರೆ ಎಲ್ಲ ತರ ಎಲ್ಲ ಪಾರ್ತಿನರೆಲ್ಲ ಆಯ್ಕೆ ಹಾಪನ್ಗೆ ಅಂಚ ವಯಸ್ಸೆಲ್ಲ ಬರೀಟು ಬರೋನುಪ್ಪು
ఆయన ಒಂಜಿ ಮೊಬೈಲ್ ಫೋನ್ ಉಂಡು ಫೋನ್ ಗೊಬ್ಬುನ ಫೋನ್ ఆయన ಪ್ಲೇ ಮಲ್ತೊಂದುಲ್ಲ ಒಂದು ಇಲ್ಲದ ಅಲ್ಪನೇ ಆತಿನ ಪುನರ್ಪುಲಿ ಅಲ್ಪ ನುಂಗತ್ತಂದಿನಿ ಬೊಕ ಅಂಗಡಿ ಇರ್ಲ ಒಂಜಿ ಪುನರ್ಪುಲಿ ಇತ್ತ ಕನದೆ ಪುನರ್ಪುಲಿ ಇತ್ತ ಒಂಜಿ 4 ಕಿಲೋ ತಾತ ಅಂಗಡಿದ ಕನದೆ ಅವು ಆಲಾಗಿಸಿದುಲ್ಲ ಉಂಡು ಬಕ್ಕೊಂಚಿ ಒಂದು ಬತ್ತಿ ಕಟ್ಟು ಮೂಲು ಬತ್ತಿ ತಿಕ್ಕುಜಿ ಮೂಲು ನೂಲು ಲಕ್ಕದ ಬತ್ತಿ ತಿಕ್ಕುನು ಅಂಚೆ ಇಂಚಿನ ರಡ್ಡುಗ ಅಂತಿತ್ತೆ ಒಂಜಿ ಮಿಸ್ಸಿಂಗ್ ಆತಂದಿತ್ತೆ ಒಂಚೆ ತಿಕ್ಕುದುಂಡು ಎಂಕ್ ಒಂಜಿ ತಿಕ್ಕು ತುಕ ಪೂರ ಓಪನ್ ಅಂತಾನ ತಿಕ್ಕುನು ಇಜಿನ ಇಲ್ಲಡೆ ಬರೀತನ ಅಂದು ಅಂಚೆ ಒಂದೊಂಜಿ ಕಂದೆ ಪಕ್ಕದಲ್ಲಚ್ಚಿ ಬಾರ್ಲೆದ ಸೋಪು ಮಾಯಿ ಉಂಡು ಬೊಕ ಎಂಕುಲ ಅಮ್ಮನ ಇಲ್ಲಡಾತಿನ ಪೈನಾಪಲ್ ಕಂದುಂಡು ಐನು ಪೈನಾಪಲ್ ಕಂತಿತ್ತೇರು ಎಂಕ್ ಕೊನೆರೆ ಅಂದು ಒಡೆ ಕೊನೊಪ್ಪುನು ಒಂದು ರಡ್ಡು ಪೈನಾಪಲೇ 3 ಕಿಲೋ ಜಾಸ್ತಿ ಉಂಡು ದಾದೆಮ್ಮ ಏಸಿ ಚಾಲೆ ಉಂಡು ಒಂದು ಬಂದಾತನು ದೇವ್ ಒಂದು ಹಾಳಾತನು ಏಸಿ ಚಾಲುಂಡಮ್ಮ ಏಸಿ ಚಾಲೆ ಉಂಡು ಓಕೆ ಓಕೆ ಗುಡ್ ಬಾಯ್ ಅಂಚ ಒಂದು ರಡ್ಡು ಪೈನಾಪಲ್ ಮೂಜಿ ಕಾಯಿ ಇತ್ತನು ಒಂದು ರಡ್ಡು ಪರಂದಿತ್ತು ನಾನೇ ಕಂತಾನು ಕಾಯ್ದ ಕಂತವು ಪರಂದಿಜ್ಜನು ಇಡೇ ಕಂತ ವೇಸ್ಟ್ ಆಪುನು ಬಂದು ರಡ್ಡು ಪರಂದಿದ್ದು ನಾನೇ ಪೈನಾಪಲ್ ಬಂದು ಒಂದು ಆತಮ್ಮ ಪೈನಾಪಲ್ ಗುಡ್ ಬಾಯ್ ಮಕ್ಕೊಂದು ಸೈಕಲ್ ವಾಕಿಂಗ್ ಬೋನಲ್ಲ ತಂದು ಪಿರಾವ್ರ ದಿಂಚ ನೂಕೊಂದು ಪೋಪು ನಂಚೆ ನೆಟ್ಟುಂಡು ಅವಿತ್ತು 6 ಬೇಲೆರ್ದು ನನ್ನ ಬತ್ತಿನೇ ಸಟ್ ಮಾಡ್ಕೊಡವೇನು ಇದೊಂದು ಬೇಗ ಓಪನ್ ಅಪ್ಪುಡು ಅದು ಐಟಮ್ದು ಅಲರ್ಜಿ ಐತೆ ಎಂಗ್ಲ ಕುಂಟಂಗಿಲೇ ಉಪ್ಪುನ ಅಂದು ಜಾಸ್ತಿ ಬಕೊಂಜಿ 4-5 ತಿಂಡಿಗೆ ಅಂದು ಈ ಸತಿ ತಿಂಡಿಲಾಗ ಅಂದಿಜ್ಜಿ ಲಗೇಜ್ ಫುಲ್ ಆದಿತ್ತು ಬಕೊಂಜ ಬೊಕ್ಕ ಎಂಚ ಕನಪುನ ಬಂದು ತಿಂಡಿ ಪುರ ಆತು ಕನಾದಿಚ್ಚಿ ನಾನು ಐಟು ಬೊಕ್ಕೊಂಜಿ ಆರ್ನ ಬರ್ಡೇ ಎಲ್ಲಂಚಿ ಫ್ರೈಡೇ ಆರ್ನ ಬರ್ತ್ಡೇ ಉಂಡು ಎನ್ನ ಕಂಡ ನನ್ನ ಬರ್ತ್ಡೇ ಉಂಡು ಅಂಚಾರೆ ಗೊತ್ತಿ ಗಿಫ್ಟ್ ಕಂದ ಐಕೋಸ್ಕರ ಯಾನು ಆ ಲಗೇಜಿನ ಕೋಡೆ ಓಪನ್ ಮಂದಿಜಿ ದಯಪಂಡ ಅರ್ತುಂಡ ಪ್ಯಾಕ್ ಮಂದಿ ಚಾನ್ಸನ್ಸನ ಇದು ಕಂದೆ ಐಕೋಸ್ಕರ ದಕ್ಕುಚ್ಚಿ ಎಂಕ್ ಪೈನಾಪಲ್ ದಕ್ಕೊಂದಿಲ್ಲ ಕಂತ ಅಲ್ತದಿದೆ ಮುಟ್ಟ ಬಂಗಾರ ಕಂದಂಡು ಅವು ಹಾಳಾಕೊಂಡು ನಾನು ಒಂಚೂರು ಪಂದೋಡೆ ಎಡ್ಡೆ ಕಮ್ಮನ ವೈಜ್ಜಿ ಅಂಚಾರೆ ಗಿಫ್ಟ್ ಕಂದನ ಅಂಚ ಯಾರು ಬೇಲೆಗಿರಿ పోతారు ಅಜ್ಜ ನೀವು ಒಬ್ಬ ನಿಕಲೆಗ್ಲ ಅರೆಗೆ ದಾದ ಗಿಫ್ಟ್ ಕಂದೆ ಬಂದಿ ಅಂತ వచ్చి ಆನ ಬಡ್ಡೆ ದಾನಿನೇ ನಿಕ್ಕಿಲ್ಲ ತೊಂಡೆ ದಾದ ಕನ್ನಡ ಬಂದೆ ಆಯ್ತು ಅವನಿಗೆಲ್ಲ ತಿಂಡಿ ಐಟಮ್ಸ್ ಉಂಡು ಅವೇನು ಬರೈತೆ ದೆಪ್ಪಕ ತುಕ್ಕೆ ಮಂಚಿ ಬೋಲಿ ಪೂರ ಅಂಚನೆ ತಲ್ಲ ಒಂದು ಇದೆ ಅಬ್ಬ ಒಂದು ಗಾಡಿದ ಪಾಟ್ ಪುರಂಡು ನೆಟ್ಟಿ ಐಟ್ ಜಾಗಿ ಚಂದ ಪುರ ನೆಟ್ಟೆ ಜಿಂಜ ಬತ್ತಿತ್ತೆ ಒಂದು ಬಾಬುಗೊಂದಿದ್ದೆ ತಂದಿನ ಹೊಸತ್ತು ಚಪ್ಪಲ್ ಹೊಸ ಚಪ್ಪಲ್ ಬಾಬುನ ಅಲ್ಲ ಎನ್ನ ಸ್ಟ್ಯಾಂಡ್ ಬತ್ತೊಂದು ಪಿದಡಿಯೇ ಮಗೆ ಕೊಲ್ಲೆಮ್ಮ ತಿಕ್ಕಾಗ ಮೊಬೈಲ್ ತಿಕ್ಕಾಗ ಕೊಲ್ಲೆ ನಾನು ಅವೇನೇ ನಾಡು ಅಂತೀನಿ ಓಂಡು ಅಂತು ಥ್ಯಾಂಕ್ ಯು ವೆಲ್ಕಮ್ ಬಲ್ಲೆ ಒಂದು ಪುನರ್ಪುಲಿ ಅಂಗಡಿ ಇದ್ದ ಕಂದೀನಿ ಅಂಗಡಿ ಇದ್ದ ಆತು ನುಂಗುದಿನ ಇಚ್ಚಿ ನಿಪ್ಪದನು ಅದೇ ಒಂದು ಗಂಟೆ ಮುಲ್ತ ದೇವರನ ಸ್ಟ್ಯಾಂಡ್ ಗಂಟೆನು ಕಿತ್ತು ಪಾರ್ದು ಕಟ್ಟು ಮಂತ್ ಅಡಿ ಸೌಂಡೇ ಬರ್ಪುಜಿ ಅಂಚ ಒಂಜಿ ಹೊಸತ್ತೊಂಜಿ ಗಂಟೆ ಎಲ್ಲ ಕಂದನು ಅದಕ್ಕೊಂಜಿ ಒಂದು ಊದುಬತ್ತಿ ದೀಪುನ ಸ್ಟ್ಯಾಂಡ್ ಒಂದು ದಿಯಾರ್ ಇದೆ ಪೋಲೆ ಅಂಚಿ ಬೋಲೆ ಗಂಟೆ ಕೊರಿ ನನ್ನ ಗಂಟೆ ಬಟ್ಟಂದಿರ್ತೆ ಅವೇ ಸೌಂಡ್ಗೆ ಒಂದು ಲಾಸ್ಟ್ ಟೈಮ್ ಎಂಕಲ್ಲ ಕೊಂಚ ಊದುಬತ್ತಿ ದಿನಾಗ ಅಲ್ಪ ಅವು ಊದುಬತ್ತಿ ಇಂಚ ದೀದ್ ಎಂಕಲ್ ಪಿದಾಯ್ಬೋದಿತ್ತು ಅವು ಇಂಚ ಅಂದ್ ಅಂಚು ಬೋಲೆ ಅವು ಇಂಚ ಬಗ್ಗದು ದೇವರನ ಸ್ಟ್ಯಾಂಡ್ ಫೋಟೋ ಒಂಚೂರು ಪೋತದು ಬೋದಿತ್ತು ಅದಕ್ಕೋಸ್ಕರ ಆಯ್ತಾ ಒಂದು ಬಗ್ಗುಜು ಇಂಚ ನೆಟ್ ಸ್ಟ್ರೈಟ್ ದೀವಲ್ಲಿ ಬಂದು ಒಂದೇನು ಪದಮ್ಮ ಇದ್ದೀನಿ ನಾನು ದೇ ಪತ್ತಂದೆ ಬಕ್ಕೊಂಚಿ GRB ದಕ್ಕಲ್ಲ ಪುಳಿಯೋಗರೆ ಮಸಾಲ ಹೆಂಗಿಷ್ಟ ರೈಸ್ ಐಟಮ್ ಹೆಂಗಿಷ್ಟ ಅಂಚ ಪುಳಿಯೋಗರೆ ಮಸಾಲ ಒಂದು ಪುಳಿಯೋಗರೆ ಮಸಾಲದ ತೊನ್ನಾಗ ನೆಟ್ಟು ಫ್ರೀ ಕಂಟೈನರ್ ಇತ್ತು ಹೆಂಗೇನ್ರ ನೆನಪೇ ಹೆಚ್ಚಿ ಲಾಸ್ ಆಗಿ ಹೆಚ್ಚಿ ಅಂಚನೆ ಬತ್ತವ ಇದೆ ಕೊಂಚಿ ಊದುಬತ್ತಿ ಹಾಂ ಬಡ್ಡೆ ಕೊರ್ರೆಗೆ ಗೊತ್ತಿಲ್ಲ
ಅಮ್ಮ ಒಂಜಿ ಅರ್ಧ ಕಿಲೋ ತಾತು ಸುಕ್ಕದ ಪುಡಿ ಒಂದು ಕೊಡ್ತೀರಿ ಇಂಚಿ ಬಲ್ಲೆ ಇಂಚಿ ಗಂಟೆ ಬೊಕ್ಕ ಬಟ್ಲೆ ತಿರ್ತು ಚಮ್ಮ ಅವು ಇತ್ತೇನೆ ಕಟ್ಟಾವು ನೀರೇ ಬೇತೆ ಕೊಡ್ಪ ಬಲ್ಲೆ ಕೊಡ್ಲೆ ಗಂಟೆ ದಿಕ್ಕ ಅಪದಿಲೆ ಖುಷಿ ಹುಡ್ದಿಲೆ ಈ ಬಾಳೆ ಪತ್ತೊಂದು ವ್ಲಾಗ್ ಮಾಡ್ಪುರ ಬೇರೆ ಆತು ಅಂಚ ಒಂಜಿ ಅರ್ಧ ಕಿಲೋ ಸುಕ್ಕದ ಪೊಡಿ ತಂದೆ ಒಂಜಿ ತಿಂಡಿ ಅಂಕ ಅಂದಿ ಜಾತು ಈಚೆ ತಂದೆ 4 ಪ್ಯಾಕೆಟ್ ಈಚೆ ತಿಂಡಿಗೆ ಅಂದಿನಿ ನಾನು ಈ ಸತಿ ಜಾಸ್ತಿ ತಿಂಡಿಗೆ ಅಂದಿನಿ ಹೆಜ್ಜಿ ಹಿಂಗೆ ಜಾಗಿದ್ದಾನ ಈ ಬಾಳೆ ಪತ್ತ ಮರ್ನಾಗ ಆಯನ ಕುಂಟಾಗಿಲ್ಲ ಇಲ್ಲಾಡ ಪಾಡ್ನ ಕುಂಟಾಗಿಲ್ಲೇ ಜಾಸ್ತಿ ಅವೇ ಅಲ್ಪ ಬುರ್ದು ಬರ್ಪುಲ ಕಲ ಹೆಜ್ಜಿ ಅವ ಕುಡರ ಪೋನಾಗ ಅವ ಹಾಪುಜಿ ಕೂಡ ಮೂಲ್ ದೇವತ ನೋಡ ಹಾಪುದು ಅవి ಕಲ್ಪೆತ್ತಿನ ಪೂರ ಪತ್ತೊಂದು ಬೈದೆ ಕುಂಟಂಗಿನ ಅಂಚೆ ಆತು ಲಗೇಜ್ ಪಾಡ್ರೆ ಆತಿಜಿ ಖಾಲಿ ಪರ್ಸ್ ಒಂದು ವಾರ ಸೈಕಲ್ ಸೀಟ್ ಓಲ್ ಜಾಗುಂಡು ಪೂರ ನೂಪ ಒಂದು ಬೈದೆ ಮಕ್ಕ ಒಂದು ದಾದ ಬಂಡ ತೋಚೋಡ ಒಂದಾದ ಬಂಡ ಬಾಲ್ಯ ಕೊರ್ಪುನ ಚಿನ್ನದ ಮಾತ್ರೆ ಒಂದೇಟು ಒಂಚು ತಿರುವಂಡು ಅದ 10-15 ಇರುವಂಡು ಹೊರಕ್ಕೆ ನಾನು ಅರ್ಧ ಕೊರ್ಪೆ ಒಂಜೆತ್ತ ಅರ್ಧ ಮಲ್ತು ಕೊರ್ಪೆ ಬಾಪುಗು ಒಂದೇಟು ಕಫ ಶೀತ ಪುರ ಆದಿತ್ತನಾಗ ಪುರ ಕೊರ್ಪೆ ಮತ್ತೆ ಒಂದೇಟು ಕಫ ಆದಿತ್ತನ ಮಾತ್ರ ಉರ್ಚಿದ್ ಬೋಪುಂಡು ಜೋಕುಲೆಗೆ ಮಸ್ತ್ ಎಡ್ಡೆ ಒಂದು ಎಂಕೆ ಬಾವಾಗಂತ ಕೊರ್ಪುನಿ ಆರು ಪುತ್ತೂರು ಕನ್ಪುನಿ ಅಲ್ಪ ಒಂಜಿ ಅಜ್ಜಿ ಮನ್ಪುನಿಗೆ ಒಂದು ಮೆಡಿಸಿನ್ ಅಂಚ ಈ ಚಿನ್ನದ ಮಾತ್ರೆ ಕೊರ್ಪುನಿ ಅನೆನ್ನ ಮಗಕ್ಕೆ ಒಂದು 2 ವಾರ ಕೊರ್ಪುಂಡು ತಿಂಗಳು 2 ಸತಿ ಕೊರ್ಪುಂಡು ಒಂದು ಮಾತ್ರೆ ಅರ್ಧ ಅನ್ಪುನಿ ವರ ಒಂಚಿ ಮಂಗಳವಾರ ಶುಕ್ರವಾರ ಅಂಚ ಗಾಂಡೆ ಕೊರ್ಪುನು ಅಂಚ ಒಂದೊಂಜಿ ಅಕ್ಕಗಂತ ಕೊಡ್ತಾರೆ ಒಂದು ಈತೆಕ್ಕೆ 300 ರೂಪಾಯಿ ಹಾಪುನು ಬಕ್ಕ ಕೋರೊಟ್ಟಿಗಂತ ಪೂರ ಪೊಡ್ಡಿ ಹಾಕುನು ಕೋರೊಟ್ಟಿ 4 ಪ್ಯಾಕೆಟಾ ಮಾರೆ ಆಜಿ ಪ್ಯಾಕೆಟ್ ತಂದಿತ್ತೆ ಕೋರೊಟ್ಟಿ ಆಜತ್ತು ಐನ ಐನ್ ಪ್ಯಾಕೆಟ್ ಐನೊಂದು ಎಂಕೆ ಲೆಕ್ಕ ಬರ್ಬೋದು ಮಾಡಿ ಕೋರೊಟ್ಟಿ ಐನ್ ಪ್ಯಾಕೆಟ್ ಕೋರೊಟ್ಟಿ ಅಂದೆ ಕೂಡ ಒಂದು ಸ್ವೀಟ್ ಬಾಕ್ಸ್ ಮೇಲೆ ಬರ್ತದೆ ಬಕ್ಕ ಒಂದು 2 ಜಾಗಿಜ್ಜಿ ಬಂದು ನೆತ್ತ 2 ಬಾಕ್ಸ್ ಒಂದು ಎತ್ತಕಂದೆ ಒಂಜಿ ಒಂದು ದಾತೆಂಪುನಿ ಒಂಜಿ ಒಂದು ಎವರೆಸ್ಟ್ ದಾಕಲ್ನ ಒಂದು ಕಿಚನ್ ಕಿಂಗ್ ಮಸಾಲ ಬಕ್ಕ ಒಂದು ಎವರೆಸ್ಟ್ ದಾಕಲ್ನ ಒಂದು ಎಂಚಿನ ಒಂದು ಕಿಚನ್ ಕಿಂಗ್ ಮಸಾಲ ಒಂದು ಚೆನ್ನ ಮಸಾಲ ಮುಲ್ಪ ಚೆನ್ನ ಮಸಾಲ ತಿಕ್ಕುಜಿ ಅದು ನಾರ್ಮಲ್ ಹೆಂಗೆ ತಿಕ್ಕುಜಿನ ಹೆಚ್ಚಿ ಅಂತ ಒಂಜಿ ಪೂರಿ ಮನ್ಪುನಾಗ ಚೆನ್ನ ಮಸಾಲ ಅಂತ ಲಾಯ್ಕ್ ಹಾಕೊಂಡು ಬಂದು ಒಂದೊಂಜಿ ಪೂರಿಗೆ ಚೆನ್ನ ಮಸಾಲದ ಕಂದೆ ಅವನಟ್ಟೆ ಬರುತ್ತೆ ಅಂದ ಅದು ಅನ್ಬೇಕು ಎಂಕೆ ಮಾರಕ್ಕೆ ಹೋಗೋ ಮಸಾಲೆ ಅಂದ್ರೆ ಆಯ್ತಾ ಬಾಕ್ಸ್ ಒಂದು ಜಾಗ ಯಾರದಿ ಬಂದ ಎತ್ತು ಕಂದೆ ಒಂದು ಒಂಜಿ ಪಾರ್ಸಲ್ ಅಮೂಲೊಟ್ಟಿ ಫ್ರೆಂಡ್ ಒಳ್ಳೆಯರು 6ನ ಪಾರ್ಸಲ್ ಒಂದು ಒಯ್ದಿನಿ ಒಂದು 6ನ ಅರೆ ಕೊರೋಡು ಬಕ್ಕದ ಉಂಡು ಬಕ್ಕದ ಅಲಜ್ಜಿ ನಾನು ಎಂಕಲ್ ಮನೆ ಕುಂಟಾಗಿಲ್ಲ ಒಂದು ಹಂಚಿಂಡು ಶಿವಲಿಂಗ ಅಷ್ಟೇ ಇರ್ಬಾರ್ದು ಅಂಚೆನೆ ಉಂಡು ಒಂದು 6ನ ಗಾಡಿಡು ಶಿವನ ಭಕ್ತಿ ಒಳ್ಳೆಯರತ್ತೆ ಎಂಕಲ್ನ ಎನ್ನ ಕಂಡನೆ ಶಿವನ ಭಕ್ತಿ ಅಂಚ 6ನ ಕಾರಡು ದೀಯರೆ ಕೊಂಚಿ ಲಿಂಗ ಹತ ಮೈದೆ ಎಲ್ಲಿಯ ಲಿಂಗ ಎಲ್ಲ 6ನ ಬಡ್ಡೆ ದಾನಿ ಕಾರಡು ದಿಕ್ಕ ಬಕ್ಕ ಒಂದು ಸಾಂಬಾರ್ ಮಸಾಲ ಎಂಕೊಂದು ಸಾಂಬಾರ್ ಮಸಾಲ ಮಸ್ತ್ ಇಷ್ಟ ರೆಡ್ ಹಾಕೊಂಡು ಟೇಸ್ಟ್ ರೆಡ್ ಹಾಕೊಂಡು ಅಡುಗೆ ಕೃಷ್ಣ ಭಟ್ಟರ ಮನೆ ತಯಾರಿ ಅಂತ ಅಂಚ ಒಂಜೆ ಪ್ಯಾಕೆಟ್ ಕಂದಿನಿ ಮಕ್ಕ ಒರಿದೆ ಹೋಗ್ಕೊಂಡು ಸಾಂಬಾರು ಏನು ಮಂತ್ರಿ ಕೋರಿ ಮೀನೆ ತಿನ್ನಕ ಅಂತೆ ಕಂದಿನಿ ಮಕ್ಕ ಒಂಜೆ ಬತ್ತಿ ಕಟ್ಟಿ 3 ಆಯ್ತು ಒಂಜೆ ಐಟಿತ್ತು ಒಂಜಿ 3 ಆಯ್ತು 2 ಕಂತಿತ್ತೆ ಆತೆ ಐಟಮ್ ಬಕ್ಕದ ತಲಿಜು ಬೊಕ್ಕೊಂಜಿಲ್ಲೆ ಎಂಕಲ್ಲ ಇಲ್ಲಡೆ ಕಂದಿನ ಫೋಟೋ ದೇವರನ ಫೋಟೋ ಕಂದೆ ನಂಜಿ ವಾ ಆನ್ಲೈನ್ ಆರ್ಡ್ರ್ ಮಂತಿ ಇತ್ತೀನಿ ಫೋಟೋ ಮಾತ ದೇವೇರ್ಲ ಇತ್ತಿನ ಒಂಜಿ ಫೋಟೋ ಇಡೆಗೆ ದಿಯರೆಗೆ ಮೂಲು ಮಾತ ಪ್ರಿಂಟ್ ದಿನ ಪೂರ ಒಪ್ಪುಂಡು ಫೋಟೋ ಅವು ಉದ್ವಾತಿ ದಿನ ಇಂಚ ಪೊತ್ತುಂಡ ಪೂರ ಪೊತ್ತು ಹೋಗ್ಬಿಡು ಆಯ್ಕಿತ್ತ ಅವನ್ ಒಂದು ಇತ್ತ ಸೆಟಪ್ ಅನ್ಪುಜಿ ಮನ್ಪುನಾಗ ಚೋಚಾವೆ ಅಂಚ ಒಂಜೆ ಫೋಟೋ ಕಂದಿನಿ ಒಂಜೆ ಫೋಟೋ ದೀಕ ನಾನು ಮಾತ ಮೂಲು ಮಾತ ಒಂದು
కంప్యూటర్ ప్రింట్ తెత్తా ఇక లామినేషన్ మన తంచ తీసిన ఫోటోలు ఇప్పుడు దేవేరిన అయితే ఉంచింది ఫ్రేమ్ ఫోటో కంది ఆడ ఇంకా లాస్ట్ స్టాండర్డ్ కుల్ల అంది ఓలా అట్లా సెట్టింగ్ అమ్ముకోండి నెట్టు మీ వాళ్ళు తింటాను చాలు వేరే కాపలి ఊరొద్దు బయట తేవే ఓ ఓ చిన్న వెళ్ళిపో అలా వెళ్ళిపోలే నాన్న కనాది ఐటమ్ దాలొచ్చి నాన్న ఎంకులనే కుంటులేను ప్యాక్ మంత్ కొంచెం గిఫ్ట్ ఉండు అందులో ఇంట్లో కుంటును ఫుల్ మంత్ పాత బయట నెట్ బాపున కుంటున్నా 1 డ్రెస్సులో ಆಕೆ ಹೊಸದಾಲಜ್ಜಿ ಅಂಚೆನ್ನ ಟ್ರಾವೆಲ್ ವ್ಲಾಗ್ ನಾನು ಇಡೆಗೆ ಮುಗೀತಂದಿಲ್ಲ ಆಯ್ನಾಯ್ತು ಬೇಗನೆ ಸ್ವಾಗತಿಕ್ವೆ ಲಾಟ್ಸ್ ಆಫ್ ಲಾ ಟಾಟಾ ಬಾಯ್ ಟಾಟಾ ಬಲ್ಲೆ ಮೂಲ್ ಬಲ್ಲೆ ಬಲ್ಲೆ ಟಾಟಾ ಬಲ್ಲೆ ಬಾಯ್ ಬಾಯ್ ಲವ್ ತೋಜಲೆ ಲವ್ ತೋಜಲಮ್ಮ ದಿಲೆ ಲವ್ ತೋಜಲೆ ಲವ್ ಟಾಟಾ ಕಿಶ್ ಕೊಲ್ಲಂಜಿ ಕಿಶ್ ಬಾಯ್ ಬಲ್ಲೆ ಬಾಯ್ ಬಾಯ್